ನಂದು ಕೋಕೋ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪನಿ ಅನ್ನಿಕಲು ಮದ್ಮೆ ಫಂಕ್ಷನ್ ಆಟ ಕೋಲ ಪೂರ ಇಂದು ವಯಸ್ಸನ್ವೇ ನನ್ನ ಎಂಕಲ ಟ್ಯಾಗ್ಲೈನ್ ಡೇ ಉಂಡತೆ ಉಂಟು ಟೆನ್ಷನ್ ದಾಂತ ಫಂಕ್ಷನ್ ಮಲ್ಪರ ಎಂಕುಲ್ ರೆಡಿ ಉಲ್ಲ ಕಾಸು ಕೊರ್ರ ನಿಗುಲ್ ರೆಡಿ ಉಲ್ಲರಲ್ ಅದು ಯಾನ್ ಮೂಲಂಜಿತ್ತೆ ಇದೊಂದು ಕೋವಿಡ್ ದಾಗ ಒಂಜಿ ಖಾಲಿ 50 ಅಂತ ಇತ್ತೆ ಮದ್ಮೆದ ರಿಸೆಪ್ಷನ್ ಒಂದು ಬಿನ್ನಿಡ್ದ ಫಂಕ್ಷನ್ ಉಂಡತೆ ಅವನೇ ಅನಿತ ವಯಸ್ಸು ನಿನ್ ಅಂದ ಅವನೊಂಜಿ ಪೂರ ರೆಡಿ ಮಲ್ತದ ಫಂಕ್ಷನ್ ಪೂರ ಆಯ್ ಪಕ್ಕ ಇರ್ನ ಫಂಕ್ಷನ್ ಬಗ್ಗೆ ಪಾತಾರ ಫೋನ್ ಮಾಡ್ಬೇ ಇದು ದಿಲಿ ಮೀನಾಕ್ಷಿ ನಿನ್ನ ಕಣ್ಣ ಮೇಲೆ ಮುರಳಿಗೇಕೋ ಕಣ್ಣು ಕಾಮಾಕ್ಷಿ ನಿನ್ನ ಕೆನ್ನೆ ಗಡಿದು ಮಧುರವಾದ ಹಣ್ಣು ಮದ್ಮಂದಾಳಿ ನಡೆದಿರುಗುನು ಅಯ್ಯೋ ಮಾತರಿಗೆ ಅವೇ ಕನ್ಫ್ಯೂಷನ್ ಅಪ್ಪ ಏರಿಯಾ ಮದ್ಮಲ್ ಯಾನ್ ಮದ್ಮಲ್ ಅಪ್ಪೇತ ಅವು ಹೆಂಗ್ ಗೊತ್ತು ಜಾ ಎಂಕುಲ್ ಕಾಸು ಕೊರ್ಪುನಾಗಲ ಎನ್ಪು ಕಾರ್ನು ದೇವನಾಗಲ ಪೇಮೆಂಟ್ ಒಂಜಿ ಪರ್ಫೆಕ್ಟ್ ತಿಕ್ಕೊಡ್ದು ಐಕೋಸ್ಕರ ನೀನ ಫೋಟೋಗ್ರಾಫರ್ ಅಂಚನೆ ಮದ್ಮಲ್ ದಾನೆ ಅಂಚಿಂಚಿ ಪೋಪಿನಿ ಬಂದು ಅಲ್ಲ ಬನ್ನಡೈತಿ ದೇವನ ಆಯಲ ಎಂಕಲನೇ ಟೀಮ್ ದೇ ಐತೆ ಅವಳು ಅರೇಂಜ್ಮೆಂಟ್ ಪೂರ ಸರಿ ಮಲ್ದಾತ ಇರ್ ದಾಲ ಟೆನ್ಷನ್ ಮಲ್ಪಡ್ತಿ ಇರ್ನ ಫ್ಯಾಮಿಲಿ ದಗಲೆ ಖುಷಿ ಆಪಿಲಕ್ಕ ಫಂಕ್ಷನ್ ಮಲ್ಪುನ ಜವಾಬ್ದಾರಿ ಎಂಕುಲ್ ವಹಿಸೊಂದು ಆತನತ್ ತೂಲ ಕಾಲಿ ಇಂಕ್ಲೇನ್ ಮಾತ್ರ ಖುಷಿ ಮಲ್ಪುನತ್ ಎಂಕಲೊಂಜಿ ಊರ್ದವ್ ಹಿರಿಯನ ಅರುಲ್ಲೇರ್ ಆರನ್ನ ಕ್ಲಾಸ್ಮೇಟ್ ಬಜಿ ಬೆಚ್ಚದ ಜನ ಅನಿಗ್ ಬಿಪಿ ಶುಗರ್ ಸುರೂಕೆ ಉಂಡು ಅರನೊಂಚೂರು ಪೊರ್ಲುಡ್ತು ಹೊಡ್ದಾನೆ ಇರ್ ದಾಲ ಟೆನ್ಷನ್ ಮಲ್ಪಡ್ತಿ ಒರಿಯೇಗಲ ಒಂಜಿ ಫಂಕ್ಷನ್ ಆಲ ಒಂದ್ ಲೆಕ್ಕ ಒಂಜಿ ಎಂಕುಲ್ ಮಲ್ತು ಬರ್ಬೋದು ಪನ್ಲೆಕ್ಕ ರಿಸೆಪ್ಷನ್ ಇಲ್ಲದಕ್ಕೆ ನಲ್ಪರ ಒಂದುವೇ ಸ್ಟೇಜಾ ಓಹೋ ಇತ್ತೆ ಮದ್ಮಲ್ನ ಅಪ್ಪಮ್ಮಿ ಫ್ಯಾಮಿಲಿ ದಗಲೆ ಪೂರ ಡ್ಯಾನ್ಸ್ ಮಲ್ಪರುಂಡು ಅಂಜರೆ ಮೋಸ್ಟ್ಲಿ ಇದಗ ಒಂಜಿ ಸಾಂಗ್ ಮಿನಿ ಚೆಕ್ ಮಲ್ಪಡನ್ನ ಅಂದ್ ಎನ್ನ ರಡ್ಡು ಡ್ಯಾನ್ಸ್ ಉಂಡು ಒಂಜಿ ಸಿಂಗಲ್ ಡ್ಯಾನ್ಸ್ ಒಂಜಿ ಫ್ಯಾಮಿಲಿ ಡ್ಯಾನ್ಸ್ ಅಂದ ಹೆಂಗ್ ಗೊತ್ತಾಂಡಿರ್ ಬನ್ನನೆ ಒಂಜಿ ಮಿನಿಟ್ ಡಿಜೆ ಪ್ಲೀಸ್ ಪ್ಲೇ ಮದ್ಮಲ್ನ ಅಪ್ಪನ ಸಾಂಗ್ ಅಡಿ ಇಂಚೆ ಬರೋದು ಅರೊಂಚು ಪೊರ್ಲು ಮತ್ತು ಸುಧಾರ್ ಕೊಡ್ದಾನೆ ಯಾನಿತ್ತು ಉಲೈ ಮದ್ಮೆ ನಡೆದಿರ್ಗುನು ತಂದೆ ತಿಪ್ಪೆ ಮಗ ಎರಂಗ್ ಮೆಮ್ಮಂಗೆ ಆಲ್ಪು ಗೆಳೆ ಅಭ್ಯಾಸ ಆತನ ಮಗ ಪಂದ್ ಗಾಲಿ ಬಾತ ಅತ್ತ ಮೂಲ ಯಾನೊಂಜಿ ಊರ್ದ ಹಿರಿಯೇನೆ ಈ ಒಂಜಿ ಇಲ್ಲದ ಪಣ್ಣನ ಅಪ್ಪನ ಒಂಜಿ ಕ್ಲಾಸ್ಮೇಟ್ ಈತೊಂಜಿ ಮದ್ಮೆನ ಮಧ್ಯ ನೋಡು ಆತ್ಮಲ್ಲ ಮದ್ಮೆಯನ್ನು ಅವಲೇನ ದುಗುದಿಗೆ ದೂರ ಊರ್ದೆ ಇತ್ತೆ ಮೂಲ ಇಡೀ ಸಂಬಂಧನ ಸಮಾಂದುಲ್ಲೇರು ಒರಿಲಜ್ಜೇರು ಈ ಸ್ಟೇಜ್ ಪೂರ ಕಾಲಿಂಡು ಅಪಂಡ ಈ ಮಂಟಪಗು ನೆಕ್ಕ ಅಮ್ಮೇರು ಈ ಫಂಕ್ಷನ್ ವಯಸ್ಸನ್ನೇ ಯಾನೆ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಮೂಲ ಈನ ಮಾತಾಡ್ತಿರಲಿಲ್ಲ ಎಂಡ ಕೇಳಲಿ ನೆತ್ತ ಫಂಕ್ಷನ್ ಅಮ್ಮಿ ಯಾನೆ ಓ ಈಯನಮೆ ಕಪ್ಪಂಗಿದೆ ನಿಗುಲು ತಿದ್ದಿಯ ಪೂರ ಇಂಚ ಹಾಲಾಪು ಈಯತಮೆ ಮುರಾಣಿಂದಿನ ಅವಳೊಂದು ಅಡ್ಡಿಯಾರ್ ಕಾಡಂಡು ಒಂಜಾರು ಸಾರ ಜಂತ ಒಂಜಿ ಈ ಒಂಜಿ ಅಡ್ಡನೆ ಮಲ್ದಿನ ಈಯತಮೆ ಅವೊಂಜಿ ಕುರ್ಚಿ ಈಜಿ ಸೇಡ್ತಾವು ಇದೇ ಅವು ತೆಂಕಲಿ ಈ ಮದ್ಮೇನ್ ಪೂರ ಒಂಜಿ ಬೆತ್ತ ಟೀಮ್ ಉಂಡು ಮಲ್ಪು ಅಡ್ಡಿಯಾಡು ಕಾಡಂಡು ಮಲ್ದೆ ಇರ್ತೇನಮ್ಮ ಆ ಫಂಕ್ಷನ್ ನಮ್ಮ ಯಕ್ಷಗಾನದ ಟೀಮ್ ಉಂಡು ಮಲ್ದಿನಿ ಯಕ್ಷಗಾನದ ಟೆಂಟ್ ಬಾರ್ದು ಜನಕುಲೆ ಕುಲ್ಲರೆಲ್ಲ ಪೂರ ಯಕ್ಷಗಾನದ ಈಸಿ ಚೇರ್ ಆ ಗುರಿತ ಚೇರ್ ಇಂಚ ಆರಾಮ್ ಕುಲೊಂದು ಮದ್ಮೆ ತೂಪಿನ ನಿನ್ನ ಸಾವ್ದ ಚಾರ ನಿನ್ನ ಈ ಈಜಿ ಚಾಡು ನಾ ಆಜಿ ಜನ ಪರ ಬೇರೆ ಮನದಾನಿ ಕಾಣಲಾಗೊಂದು ಹೋಯ್ತು ಆಯ್ತು ಕುಲ್ನ ಗುರಿಟು ಕುಲ್ದಾಗ ಆತನ್ ಬೇ ಲಕ್ಕರ ಮನದಾನಿ ಕಾಣಲಾಗ ಹೋಯ್ತು ಗೊತ್ತುಂಡ ನಿಗುಲ್ ಹೆಂಗ್ ಫೋನ್ ಮಲ್ದಡೋ ಬಂಗತಿಗೆ ಒಂದ್ ಮೇಲೆ ಆ ಗುರಿತ ಚಾಡ್ ಕುಲ್ದಿ ನಮ್ಮ ಪ್ರಾಂತಗಲ್ಲಿ ಲಕ್ಕರಾಜಿಡ ಈಸಿ ಇತ್ತೇನೆ ಆಯ್ತಾ ಪಿರೋಡು ಬೋಯ್ದು ಆಯ್ತು ಒಂದು ಕೋಲ್ ಉಂಡತೆ ಹೋಯ್ತು ಬಿಟ್ಟ ಪರ ಬೇರೆ ಸೀದಾ ಚಾರ್ ತುಲೆ ಬುರ್ವೇರ್ ಚಾರ್ ನಿಂಚ ತೆರ್ತುಕೊಂಡ ಸಿಂಪಲ್ ಏನಬೆ ನಿನ್ನ ಜಿದ್ದಾಗಲಿ ಕಪ್ಪಂಗಿದಾಗಲಿ ಇದ್ದಿದ್ದೇ ಇಂಚ ಪೂರ ಆತು ಅದು ಯಾನ್ ಏನು ಒಂಜಿ ಏತು ಜನಮ್ಮೆ ನಿನ್ನ ಒಂಜಿ ಕಪ್ಪಂಗಿ ಮಾಡ್ದು ಇಂಚ ಪೂರ ಈ ಒಂಜಿ ಕೋನ್ ಪೂರ ಬತ್ತೊಂದು ಯಾನ್ ಏನು ಒಂಜಿ ಏತುಮೆ ಒಂಜಿ ಕಟ್ಟದಾಗುಲು ದುಂಬು ಎಂಕಲ ಕಾಲೋಡು ಯಾನ್ ಒಂಜಿ ಐನಾಜಿ ಪೊಂಡುಲೆ ಮದ್ಮೆ ಮಲ್ದಾನೆ ಒಂಜಿ ಮಂಟಪೋಡು ಮದ್ಮೆ ಮದ್ಮಲೆಗೆ ಒಂಜಿ ಹರಿ ದಾಕಂಡ ಇಗಳು ತಿರ್ತುಂದು ದಾಕಂಡ ಮದ್ಮೆ ಮದ್ಮಲ್ಲ ಮಂಡಿಯ ಊರು ಅಂತ ಇತ್ತೆ ತಿರ್ತುಡು ಒಂದು ಹರಿ ದಾಕಂಡ ಒಂದು ಮದ್ಮೆನ ಬೀಂಗನ್ಗೆ ಊರು ಒಂಜಿ ಏತುಮೆ ಪಟ್ಟದಾಗಲು ಏತುಮೆ ಈತು ಜನ ಬೋಡಂಬೆ ನಾ ಆಗಲೇ ಏತು ಕೊಡ್ಪಮ್ಮೆ ಊರಿ ಏರಿಯಾಗ ಭಯಂಕರ ಕಾಸ್ಟ್ಲಿ ಈ 15 ಜನ ಅಲ್ಪ ಪೂರ ಈ ಡ್ರೋನ್ ಪೂರ ರಾಪ ಒಂದು ಪರದಿ ಒರಿಯವರೆಗೆ 50,000 ಕೊಡ್ಬೇನೆ
ಏತ್ ಒರೇ ಕೈಯೋ ಸಾರ ಆಯ ಪಂಡಿ ಒರಿಯ ಕೈನೇ ಸಾವಿರ ಕೊರ್ಕೊಂಡು ಐಕಲ್ ಮೂಜಿ ಕಾಸ್ತ ಐಕಲ್ ಪಾರ್ಟಿಡ ಪೂರ ಪೇಮೆಂಟ್ ಬನ್ನೊಂದು ತಿರುಗು ನಾನು ಅವು ಪ್ರೀ ವೆಡ್ಡಿಂಗ್ ಶೂಟ್ ಪೂರ ಒಪ್ಪುನದೆ ಅವೇನು ಪೂರ ಕ್ಯಾಲ್ಕುಲೇಟ್ ಮಾಡ್ತಾ ಒಟ್ಟು ಐವ ಕೊರ್ಪಿನ ಫ್ರೀ ಐಕ್ ದೊಡ್ಡ ಕರ್ರಜ್ಜ ಅಂಚ ಅತ್ತು ಮಾರ ಮದ್ಮೇಡ್ದು ದುಂಬೆ ಮದ್ಮೇಲೆ ಬೇತೆ ಬೇತೆ ಕಡೆಗೆ ತಿರ್ಗದೆ ಎಂಕುಲ್ ಫೋಟೋ ಶೂಟ್ ಪೂರ ಮಲ್ಪ ಎಂಕುಲು ಇದು ಬಾರಿ ಮಲ್ಲ ಒಂಜಿ ಬಿಸ್ನೆಸ್ ಆದ್ಬೋದು ನಾವು ಇದೇ ಮಾಡಿ ಕುಡ್ಲದ ಒಂಜಿ ಪಾರ್ಟಿ ಮದ್ಮೇಡ್ ದುಂಬೆ ಆಜಿ ತಿಂಗೋಲು ಈ ದೇಶದ ನಾನಾನ ಕಡೆಟ್ ಇದ ಕಾಶ್ಮೀರ್ ಅಲ್ಪ ಕನ್ಯಾಕುಮಾರಿ ಬೊಕ್ಕ ನಮ್ಮ ಕೇರಳ ಮುಲ್ಪ ಆಜಿ ತಿಂಗೋಲು ತಿರ್ಗಿದ್ ಪ್ರೀ ವೆಡ್ಡಿಂಗ್ ಶೂಟ್ ಮಲ್ತ ಎಂಕುಲು ಇಲ್ಲ ಬತ್ತಿಲ್ಲ ಅಂಡವು ಮದ್ಮೆ ಕ್ಯಾನ್ಸಲ್ ಆಂಡವು ಹೌದಾ ಕ್ಯಾನ್ಸಲ್ ಆಯ್ನಿ ಈ ಪ್ರೀ ವೆಡ್ಡಿಂಗ್ ಶೂಟ್ ಎಂಕುಲು ಆಜಿ ತಿಂಗೋಲು ತಿರ್ಗಿದ್ ಬನ್ನಗ ಮದ್ಮಲೆ ತಿಂಗೋಲು ಅವೇ ಮುತ್ತಿಗೋಲು ಎನ್ನ ನೆಂಚೂರು ಕಾಸು ವರ್ಪರ పోయిన ಮಾರ್ಯ ಐಟೆಲ್ ಅಪಡ ಬಜೆನ್ ಆಗಲ ಮದ್ಮೆ ಇಲ್ಲ ತಗಲು ಬಂತಿರಗಲಿ ಬೇತೆ ಬೇತೆ ರೂಮ್ ಮಾಲ್ತು ಕೊರಲ್ಲ ಅಂತ ಯಾನನ ಮದ್ಮೆ ಅಪ್ಪನಗಲ ತಗಲೆ ಅರ್ಜೆಂಟ್ ಉಪ್ಪಂದು ಬಂದು ಕಾಸು ವರಿ ಬಂದು ಒಂಜೇ ರೂಮ್ ಮಾಲ್ತು ಕೊರ್ನಿ ಐಕ್ಲೆ ಸೈತ್ ಹೊತ್ನೆಗಲ ಅರ್ಜೆಂಟ್ ಇತ್ತು ನಿಂಗೆ ಗೊತ್ತೇಜ್ ಮಾಡ ಇದೇಂಗ್ರೈತೆ ಅವು ಬಾಲೆ ತೊಟ್ಟಿಲ್ ಬಾಡ್ನ ಬಾಯ್ಕೆದ ಫಂಕ್ಷನ್ ಪುರ ಹೆಂಗ್ ಕೊರ್ಪೆಂತೇರ ಎನ್ನು ನಿನ್ನ ಚಿತ್ತಾಗುಲು ನೀ ಕಪ್ಪಂಗಿದಾಗುಲು ಇತ್ತಂದ್ರೆ ಇನಿ ಕೊಟ್ಟು ಇರ್ತಾ ಹಾಲಾಪುನ ತಂಬೆ ಇತ್ತೆ ದಾಲಜಿದ ನಿಗುಲೆ ಸುಧಾರ ಎಂಕುಲು ಒಂಜಿ ಮದ್ಮೆಗೆ ದಾದ ಹೆಚ್ಚು ಕಮ್ಮಿ ಇತ್ತಿರಲಿ ಈನ ಕಮ್ಮಿ ಇತ್ತಿರಲಿ ಎಂಕುಲೆ ಪಾಡ್ದು ಮದ್ಮೆ ಮಲ್ತು ಉಡ್ಬೇಕು ಇತ್ತೆ ಮದ್ಮೆದವಳು ಒಂಜೋಲ ಭಟ್ರು ಬತ್ತಿಗೇರು ಅದ ಬಟ್ರು ಬತ್ತಿಗೆ ಯಾನೆ ಹಂಗೆ ಎತ್ತಿಂತ ನೂಲ್ ಬಾಡ್ದು ಅಂಚು ಮುಗುಡು ಕುಲೋ ಪೊದ್ದೋಲ್ ಬಾಡ್ರೆ పొద్దులు పాడరా జన జిల్లా ఎంకల్ని జనం డబ్బులే పొద్దులు పాడు ఈ పొద్దులు పాడిన ಕೆಲವು ಲಪಡ ಆತನೆಲ್ಲ ಸಾಲ್ವ್ ಮಾಡ್ತು ಕೊಡ್ತೇನೆ ನಮ್ಮ ಉಡುಪಿದಲ್ಲಿ ಬಂದು ಮದ್ಮೆ ಮದ್ಮಲ್ಲ ಮೆಗ್ಯಕ್ ಇಂಜಿನಿಯರಿಂಗ್ ಎಕ್ಸಾಮ್ ಮದ್ಮಲ್ಲ ಅಪ್ಪೆ ಬಂದ್ಪಿನಿ ಆಯ್ పొద్దులు ಪಾಡ್ರೆ ಬರ್ಪಿಜಿ ಆಗ ಎಕ್ಸಾಮ್ ಉಂಡು ಯಾ ಮಂಡೆ ಎಂಕಲ್ನ ಇನ್ವೆಸ್ಟ್ಮೆಂಟ್ ಕಂಪನಿ ಆಯ್ పొద్దులు ಪಾಡ್ರೆ ಬರೋಡೆ ಅಗುಲಾಬು ಜನ್ಪಿ ಯಾ ಪಂಡೆ ಈ ಸೀದಾ పోదు పొద్దులు ಪಾಡ್ಲ ಎಕ್ಸಾಮ್ ಯಾನ್ ಓದ್ವೆ ಅಂತ ಸೀದಾ పోయి పొద్దులు ಪಾಡಿ ಒಂದು ಇಂಜಿನಿಯರಿಂಗ್ ಪಾಸ್ ಆಯ್ನ ಇಜ್ಜಿ ಆಜೆಟ್ ಆಜಿಲ పోతుంది ಇತ್ತೆ ಕಾರ್ ಸೀಟ್ పొద్దులు ಮಾರೊಂದಿಲ್ಲ ಹಲೋ ಸರ್ ಮೂಲೂರು ಈ ಫಾರ್ಮಲ್ ಪ್ಯಾಂಟ್ ಶರ್ಟ್ ಪಾಡ್ದು ಪ್ರಾಯದ ಜನ ಬೈದೇರು ಏನ ಒಂಜಿ ಹಲೋ ಸರ್ ಮೂಲೂರು ಈ ಫಾರ್ಮಲ್ ಪ್ಯಾಂಟ್ ಶರ್ಟ್ ಪಾಡ್ದು ಪ್ರಾಯದ ಜನ ಬೈದೇರು ಫಾರ್ಮಲ್ಸ್ ಡ್ರೆಸ್ ಮಾಡ್ದು ಬೈದೇರಾ ಇದೇ ಇಂತ ಡಿಸಿನ ಪ್ರಾಯ ಐತಿ ಡಿಸಿಗೆ ಒಂದು 5 ವರ್ಷ ಆದವು 5 ವರ್ಷ ಆದ ಅಂಚಿನ ಜನ ಒಂಜಿ ಕೆಲಸ ಅನ್ಪು ಮೋಸ್ಟ್ಲಿ 5 ಜನ ನೋಡಿದ್ರು ಜಾಸ್ತಿ ನಮ್ಮ ಫಂಕ್ಷನ್ ಲೈತಾನೆ ಅಂತ ತೋರ ಡಿಸಿ ಬತ್ತು ಪರಾವ್ ಪತ್ತದ ಗೋಡನ್ನು ಬಾಡು ಬಾಡಂಚಿ ಒಂಜಿ 50 ಜನ ಮದ್ಮೆ ಅಂಡಲ್ಲ ಈ ಕಪ್ಪಂಗಿದೇಗಿಲೇ ಒಂಜಿ 50 ಜನ ಉಳ್ಳಾತ ಮನೆಗಳು ಇದು ಈನಲ್ಲ ಒನ್ ನಮುನ್ನ ಮದ್ಮೆ ಆತ ಮೆನಿಗುಲು ಬಾತಿ ಬಕ್ಕೋತಿ ಇದು ಏನ ಗೊತ್ತಂದೆ ಇತ್ತ ದುಮ್ಮದ ಲೆಕ್ಕ ಮದ್ಮೆ ಒಂಜೊಂಜಿ ಥೀಮ್ದ ಮುಖಾಂತರ ಮದ್ಮೆ ಮಲ್ಪು ಇದ ಯಕ್ಷಗಾನದ ಬಂಡದೆ ಎಂಗಲ ಭಯಂಕರ ಫೇಮಸ್ ಥೀಮ್ ಬಂದಾಗ ಈ ಕಂಡೋಡಂಜಿ ಮದ್ಮೆ ಕಂಡೋಡು ಈ ಹಳ್ಳಿದನೆ ಪುರ ಒಂಜಿ ಮಲ್ಲ ಹಾಲ್ ಪುರ ಬುಕ್ ಮಾಲ್ ಬರೀತಿ ಒಂಜಿ ಮಲ್ಲ ಕೆಸರ್ದ ಕಂಡೋನ್ ರೆಡಿ ಮಾಡ್ತದ್ದು ಅವೇನ್ ದತ್ತು ಬಾಡ್ನು ಅಲ್ಪ ಅಲ್ಪ ಕಪ್ಪೆ ಕುರುಂಗು ಪುರ ರಾವ ರಂಚಿಂಚಿ ಕುಡ್ದು ಉಪ್ಪು ಬೊಕ ಈ ಒಂಜಿ ಮಲ್ಲ ಒಂಜಿ ನುಗ ಕಟ್ಟು ಐಟ್ ಎರ್ಲೇನ್ ಪುರ ಕಟ್ರೆಚ್ಚಿ ಒಂಜಿ ಸೈಡ್ ಮತ್ಮಲ್ನ ಅಪ್ಪೆಮ್ಮಿ ಬೊಕೊಂಜಿ ಸೈಡ್ ಮತ್ಮಯನ ಅಪ್ಪೆಮ್ಮಿ ಬೊಕ ಪಲಾಯಿ ಕಟ್ಟದು ಐಟ್ ಮದ್ಮಲೆ ಕುಲ್ಲದು ಮುಗುಲೆ ಹೋಯ್ತು ಹೋಗಿ ಬೊಕ ಬೈದಿನ ಜನಕುಲೆ ಪುರ ಕುಲ್ರೆ ಅಲ್ಪ ಚೇರ್ ಪುರ ಬಾಡುದ ಅಲ್ಪ ಕಂಡದ ಪುನೀಟು ಕೊರಂದಿ ದಗುಲ್ ಪುರ ಸೈ ಆಲೆ ಕೊಡು ಮದ್ಮೆಲೆಗ್ ದಕ್ಕರೆ ಅರಿಪ್ಪ ಬೊಕ ಕೆಸರ್ ನೀರೇ ತೇ ಪುನಃ ಒಂದು ನಿನ್ನ ಮದ್ಮೆ ಆದ್ಮೇಲೆ ಬೋಸ ಒಂದು ಫಸ್ಟ್ ನೈಟ್ ಒಂದು ಕೋಣೆಡತ್ತ ಒಂದು ಕಿದೇಟೇನ ಎಂಚಿನ ನಿನ್ನ ಸತ್ಯ ಅನ್ಬೇಕು ನಿಗುಲ್ ಬತ್ತಿ ಬಕ್ಕ ಈ ಪೂರ ಮದ್ಮೆದ ಆಲ ಎಂಚಿನ ಮದ್ಮೆ ಎಂಕಲ್ ಅಲ್ಪ ಒಂಜಿ ಕೋಣೆ ಎತ್ತ ಪೂರ ನಿನ್ನ ಮದ್ಮೆ ಎಂಚಿನ ಒಂಜಿ ಇನಿ ಕೋಣೆ ಆ ಚಪ್ಪಲ್ ಕಂಡು ನಂದೆ ಮದ್ಮೆನ ಚಪ್ಪಲ್ ಕಂಡು ವಾನ ಮುಂದ ಕ್ರಮ ಒಂಜಿ ಅರಂಟುನು ತನ್ನೆ ಪಿನ್ನೆ ಇಲ್ಲದಗುಲು ಜೋಕುಲು ಪರಬಿರು ಪುರ ಮದ್ಮೆನ ಚಪ್ಪಲ್ ಒಯ್ತೆರು ಒಂದು ಒಂಜಿ ಆನನ ಕೊಂಬ ಬಿರಿಯಲ್ ದೊಟ್ಟು ಉಗುರ್ಲ ಒಯ್ತೆ ಇತ್ತೆ ರಡ್ಡು ದಿನ ಕಾರ್ ಕೊಂಟ ಅಂತ ಇರ್ಗು ಒಂದುಲ್ಲಿ ವಾನ ಮುಂದ ಕ್ರಮ ಒಂದು ಕ್ರಮ ಪೂರ ಉಂಡದೆ ನಾರ್ತ್ ಅಡಿತಿ ಎಂಕಲ್ಲ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪನಿ ತಗುಲೆ ಎಂಕುಲೆ ಆ ಮದ್ಮೆ ಗ್ರಾಂಡ್ ಆರ್ಡರ್ ಬಂದು ಸೌತ್ ಹೋಯ್ತಿನ ಬಾರಿ ಗಲಾಟೆ ಹಾಕೊಂಡಿ ಹೊರನೊಂಜಿ ಮದ್ಮೆ ಉಂಡದೆ ಇತ್ತೆ ಮದ್ಮಲ್ನ ಕಡೆ ತಗುಲು ಚಪ್ಪಲ್ಗ ಒಂದೇರು ಮದ್ಮಲ್ನ ಕಡೆ ತಗುಲು ಮದ್ಮಲ್ನ ಅಪ್ಪೆ ಬಂದ್ಪುನಿ 5,000 ರೂಪಾಯಿ ಕೊರಡು ಮದ್ಮೆನ ಅಪ್ಪೆ ಆ ಪೂಜಿಂದ ಆ ಪೂಜಿ ಬಂದು ಅವೇ ಚಪ್ಪಲ್ ರಡ್ಡೆ ಅಪ್ಪೆ ಮೇಲೆ ಕೊರೊಂದಿ ఒక ఫ్యామిలీ పొట్టకుంతనక మద్మల్ల అప్పెనల మద్మైన అప్పెనల కెప్పెడు ముట్టుದು ಎಡಮ ನಂಬರ್ ಮೀನಾಕ್ಷಿ ನಿನ್ನ ಕಣ್ಣ ಮೇಲೆ ಮುರಳಿಗೆ ಕಣ್ಣು ಸರಿ ಯಾವ ಹಿಂದೆ ಕಪ್ಪಂಗಿದೆಯಾ ನಿನ್ನ ಎಂಸಿ ನಿತೇಶ್ನ ಫೋನು ಆಯ್ ಬೈಕಂಬಡಿ ಬ್ಲಾಕ್ ತಿಕ್ಕದ ಪೂರ್ರೆಗೆ ಆಯ್ ಬರ ನನ್ನ 2 ಗಂಟೆ ಉಂಟು ಇನ್ನಿದ 2,000 ಪೇಮೆಂಟ್ ಲಾಸ್ ಆನಂಗೆ ಏನಾರು ಬರೋದಿಲ್ಲ ಇದಲ್ಲ ಬರ್ರೆ ಲೇಟ್ ಆಗುಂಟಲ್ಲ ಪಾರ್ಟಿ ಡೈರೆಕ್ಟ್ ಹೋಗುವಂತದ್ದು ನೀಗೆಲ್ಲ ಪೇಮೆಂಟ್ ಇದೆಯಾ ಬಂದ್ಬಿನ್ ಮಾರ ಯಾಮೂಲಿ 30,000 ಪಂಚಾಯತ ಮಾರ ದಿಲೆ ಬರ್ಪವನ್
ಮೂಲು ಮದ್ಮೆದೋಳು ಇತ್ತ ಗಂಟೆ ದುಂಬೆ ಒಂಜಿ ಗಂಟೆ ಅಂಡ್ ಈ ಮಧ್ಯಾಹ್ನ ದೆಮ್ಮ ಮೂಲು ಪ್ರಾಯದಗಳು ಪಡಲೆ ಸುಗಾಡಿನ ಸೈಪುನಂದ ಮೂಲು ಬಡ ಹುಡುಗರ ಸೈತೊಂದು ಇರ ಇದೆ ನಮ್ಗೆ ಸುಧಾರ್ ಪರಾಬಜ ಮೂಲು ಅವು ಮಾರ ನಿಗುಲು ಸುಗರ್ ದಗುಲು ತಿಂದ್ರೆ ಕೊಂಚ ಬಿಸ್ಕೆಟ್ ಚಾಕ್ಲೇಟ್ ಪತ್ತಾರೋಡಿ ನಿಗುಲು ಅವು ಎಂಕಲ್ನ ಈವೆಂಟ್ ಮ್ಯಾನೇಜ್ಮೆಂಟ್ ದ ಕಂಪನಿ ಒಂಜಿ ಫಂಕ್ಷನ್ ವಯಸ್ಸೊಂದ ಬಂಡಗ ಎಂಕುಲು ಒಂಜಿ ಬೋರ ಅವರ ಪೂಜ ಇತ್ತೆ ಎಂತು ಇತ್ತೆ ಮತ್ಮಲ್ನ ಫ್ಯಾಮಿಲಿ ದಗಲ ಪೂರ ಡ್ಯಾನ್ಸ್ ಪೂರ ಉಂಡತೆ ಆ ಎಂಚಿದೆ ಆ ಎಂಸದೆ ಬರ್ರೆ ಲೇಟ್ ಉಂಟು ಅವೇಡು ತುಂಬು ನಿಗುಲ ಒಂಜಿ ಫ್ಯಾಮಿಲಿ ಡ್ಯಾನ್ಸ್ ಒಂಜಿ ಮಲ್ತು ಬಿಡ್ಲಿ ಅವು ಎಂಚ ಮಲ್ಪುನೆ ಮೇರಿಚ್ಚಿರತ್ತೆ ಆರು ಜಡ್ಲ ಮಲ್ಲಜಿ ಮೇರುಲ್ಲ ಅವು ಸರಿಯಾಪುಡೆ ಅದು ಮೇರಿದ್ದೆ ಎಲ್ಲಿರ್ನ ಕ್ಲಾಸ್ಮೇಟ್ ನಿಗಲ ಊರ್ದ ಹಿರಿಯರು ನಿಗಲ ಫ್ಯಾಮಿಲಿದ ಮೆಂಬರ್ ಇತ್ತಿಲಕ್ಕನೆ ಜನಕ್ಕುಲಿಗೆ ಎಂಟರ್ಟೈನ್ಮೆಂಟ್ ಅವಳು ಸ್ಟೇಜ್ ಖಾಲಿ ಬಿಟ್ರೆ ಬಲ್ಲಿ ನಿಗುಲ್ ಮಲ್ ಪ್ಲೇ ಡಿಜೆ ಪ್ಲೀಸ್ ಪ್ಲೇ ಮತ್ಮಲ್ನ ಫ್ಯಾಮಿಲಿ ಸಾಂಗ್ आजा छोरे आजा गोरे आजा छोरे नाचो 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 वीर नाचो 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 यारा नाचो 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 कच्ची कैरी जैसा कट्टा नाच ಬಾರಿಸಲಮೆ ಬರಿತಾಗಲ್ಲ ಕಾರ್ದಂ ಗುನ್ನಾನೆ ಬಾರ್ಲಾಯ್ತು ಡ್ಯಾನ್ಸ್ ಇರ್ನ ಡ್ಯಾನ್ಸ್ ಅದು ರೋಡ್ ಸೈಡ್ ಅಂಬಿನಂಕಿನ ನೀರು వచ్చిన ಇನ್ನೊಂದೇ ಗೊತ್ತಾ ಹಲೋ ಸರ್ ಮೂಜಿ ಜನ ಎಂಟೆಡ್ ಉಳ್ಳೇರು ಟಿಪ್ ಟಾಪ್ ಆದುಳ್ಳೇರು ಎಂತ ಹಲೋ ಸರ್ ಮೂಜಿ ಜನ ಎಂಟೆಡ್ ಉಳ್ಳೇರು ಟಿಪ್ ಟಾಪ್ ಆದುಳ್ಳೇರು ಮೂಜಿ ಜನ ಟಿಪ್ ಟಾಪ್ ಆದ ಬರಂದುಲ್ಲಾರ ಮೋಸ್ಟ್ಲಿ ನಮ್ಮ ಊರ್ದ SP ಬೊಕ ತಹಸೀಲ್ದಾರ್ ಗೌರ್ಮೆಂಟ್ ಡಾಕ್ಟರ್ ಮುಗುಲ್ ಬತ್ತುಪ್ಪುಡು ಅವಳ ಜನ ಚಾತನ ದೂರ ಆಗಲೆಲ್ಲ ಪಾಸ್ ಗೋಡನ್ನುಲೇ ಮಾಡ್ಲೆ ಹೆಚ್ಚಿನ ಗೋಡಾರ್ ಪಾಂಡ್ ಮೂಲ ಸುಗಾಡು ಸೈಯೊಂದುಂಡು ಮೂಲ 50 ಅಂತ ಫಂಕ್ಷನ್ ಏನೇ ಮೇನ ಕರ್ಮನ ಒಂದು ಬಕರ್ದಂತೆ ಎಂದ್ರೆ ಒಂದು ಪಟಾಪುಣ ಮಾರೆ ಒಂದು ಶುರು ಮಾಡ್ಲೇ ಮಾರೆ ఇప్పుడు ಟೆನ್ಷನ್ ಮಾಡ್ಕೊಳ್ತಿ ಮಾರೆ ಫಂಕ್ಷನ್ ಆಲ್ ಅವರೇ ಆಂಬುಡು ಪೂಜದ ಆಂಡತ ಇದು ಆಯ್ ಬರ ನನ್ನೊಂಚರ 5 ಮಿನಿಟ್ ಆಪುಂಡು ಅದ ಮುಟ್ಟಲಿಗೆಲ್ಲ ಅಜ್ಜಿ ವರಿ ಮಿತ್ತು ಬರ್ತದೆ ಆರಂಜಿ ಜೋಕ್ ಲೇಗೊಂಜಿ ಆಶೀರ್ವಾದ ಮಾತ್ರ ಬಂದಿರಂತ ಆರಂಜಿ ಸ್ಟೇಜಿಲ ಪುಗನ DJ please play grandmother song ಮರಳಿ ಬಾರದೂರಿಗೆ ನಿನ್ನ ಪಯಣ ಇನ್ನೊಮ್ಮೆ ಅಜ್ಜಿ ಸ್ಟೇಜಿ ಬರ್ಪುನ ಅಜ್ಜಿನ ಪುನಃ ಮಸಾನ ಬೋಪುನ ಎಂಕಿ ಒಂಜಿ ಪದ್ಯಲ್ ಮೇ ಪುರ ಪಾಂಡು ಕರ್ಮನ ಇತ್ತೆ ಅತಿ ನಿಗಲ ದಾದ ಅವಸ್ಥೆ ದಾದದೆ ಮೂರು ಇತ್ತೆ ಆಯೆ 10 ಜನ ಮಲ್ಲೆಜ್ಜಿ ಇತ್ತೆ ಗೊತ್ತುತ್ತದೆ ಯಾನೊಂಜಿ ಊರ್ದ ಹಿರಿಯೆ ಯಾನೊಂಜಿ ಐನ್ ಪುಣ್ಲೆ ಮದ್ಮೆ ಆಲ್ದಿನಿ ಯಾನ್ ಪನ್ಪೆ ಎಂಕ ಕ್ರಮ ಏತು ಗೊತ್ತಿದ್ರು ಆನ್ ಪನ್ಪೆ ಶುರು ಮಾಡ್ಪ ಕಾಣದು ಯಾನುಲ್ಲ ಅವ ಮಾರಿ ಬೊಬ್ಬೆ ಬಾಡ್ರನ್ ಬರ್ಚಿ ಫಂಕ್ಷನ್ ಹಾಲ್ ಮಾಡ್ಕೊಂಡು ಬರ್ಚಿ ಇರೇ ಗೊತ್ತುನ್ನತ ಬಂದ್ರೆ ಆಯ್ 10 ಜನ ಮಲ್ಲೆ ಜೀರೆ ಸುಧಾರ್ಪ್ಲೆ ಬಲ್ಲಿ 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 ಅಲ್ಲೇ ಆರ್ ಪನ್ಪೇರ್ಗೆ ಬಂದುಳ ಇನಿ ಮಸ್ತ್ ಜನ ಮೂಲ ಬತ್ತದು ಸೇರ್ದಾರು ಆನೆ ಕಡತಗಳು ನನ್ನ ಸೇರ್ನೆಲ್ಲಿರು ಪೊನ್ನ ಕಡತಗಳು ಸೇರೊಂದಿರು ಅಂಚನೆ ಮೂರು ತಗಲು ಅಲ್ಪ ಅಲ್ಪ ಸೇರೊಂದುಲ್ಲೇರು ಅಂಚಾದ ಸೇರ್ದಿನಗಳು ಸೇರೊಂದುಲ್ಲೇರು ಸೇರ್ದಿನಗಳು ನನ್ನ ಬತ್ತು ಸೇರ್ನೆಲ್ಲೇರು ಇಂಚನೆ ಪಾತೆರ್ನ ಬರಿಕೊನೋದು ಇರೆಗೆರ್ಲ ಸೇರವರಿಲ್ಲ ಇರ ಪಾತೆರ್ನಿ ಅಗುಲ್ ಸೇರ್ದೇರ್ ಮುಗುಲ್ ಸೇರ್ದೇರ್ ಪಂಪಿನ ಹೋದರೆ ಏರ್ ಸೇರ್ದೇರ್ ಬಾಯಿ ಬಿಡ್ತು ಪುದರ್ ಬಂಡ್ಲೆ ಮಾರ ಇರೆ ಗೊತ್ತು ತಿಡ್ದಲೆ ಎಂಕುಲು ಫ್ಯಾಮಿಲಿದಾಗಲ ಪುದರ್ ಪುರ ನೋಟ್ ಮಲ್ತೀತ ನೆಟ್ ಅಂಡಲ ಓದು ಬಂದು ಸೈಲೆ ಮಾರ ಆಯ್ ಸೇರ್ದೆ ಉಂಬೆ ಸೇರ್ದೆ ಪಂಪಿನ ಮೊದಲು ಈನೆ ರಜನಿಕಾಂತನ ರೋಬೋನ ಆತ್ಮಕಲ ಓದ್ದಾಂಡೆ ಸೈಡ್ ಬನ್ಲೆ ಒಂದು ಬಾಯಿ ಚಪೆ ಚಪೆ ಹಾಕೊಂಡು ಒಂಚೂರು ಶುಗರ್ ಬಾಯಿ ಚಪೆ ಚಪೆ ಹಾಕೊಂಡು ಒಂಚೂರು ಶುಗರ್ ಬಾಯಿ ಚಪೆ ಚಪೆ ಹಾಕೊಂಡ ಎನ್ನ ಸೂಗೆತ್ತದ ಸಾಕ್ಸಿನ ಚಂಡಿ ಮಲ್ತ ಮಿತ್ತು ನೇಲ್ ಪೋಡ ಚಪೆ ಚಪೆ ಹಣ್ಣಿತ್ತು ನಾಕೊಂದು ಗುಲ್ಲೆ ಬನ್ಲೆ ಬಾಯಿ ಬನ್ಲಿ ಬಂದುಳೆ ಇನಿ ನಮ್ಮೊಂಜಿ ಪಾತ್ರ ಒಟ್ಟಾದ ಒಂದು ಎಡ್ಡೆ ಕಾರ್ಯಕ್ರಮ ಸೇರ್ದ ಬಂದುಳೆ ಇನಿ ಮಧ್ಯಾಹ್ನದ ಪೊರ್ತುಡು ಇನಿ ದಾಂಪತ್ಯ ಜೀವನದ ಕಾರ್ದಿದ್ದು ಇನಿ ನಮ್ಮನ ಒಂಜಿ ತಮ್ಮಂದನ ಉನಸು ಇನಿ ಒಂಜಿ ತಮ್ಮಂದ ಉನಸು ಪನ್ಪುನ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮ ಸೇರ್ದ ಬಂದುಳೆ ಬಾರಿ ಒಂಜಿ ಅರ್ಥ ಉಂಡು ತಮ್ಮಂದ ಉನಸು ಪುರಗಳು ಇತ್ತದಗಳು ಪಣಂದುಳ್ಳೇರು ಡಿನ್ನರ್ ಹೆಚ್ಚಿನಗಳು ಪಣಂದುಳ್ಳೇರು ಮಾಮಿಶಿಕೆ ಅತನ್ನ ತೊಡೆ ಮನೆ ತೊಡೆ ಮನೆ ಡಿನ್ನರ್ ಇಪ್ಪ ಡಿನ್ನರ್ ಬಂದುಲ ಇನಿ ನಮ್ಮ ಪೊನ್ನನ ಬಗ್ಗೆ ಒಂಚೂರು ಪನೋಡ ಹಾಪುಂಡು ಇನಿ ಮಿನ್ಕಮ್ಮನ ಮಗಳು ಚಿರಂಜೀವಿ ಸೌಭಾಗ್ಯವತಿ ಮೀನಾ ನಮ್ಮ ಮೊಲು ಇನಿ ನಮ್ಮ ಮದ್ಮಲ ದುಲ್ಲಲು ಅಂತ ಯಾ ಪಂಪಿನಿಗೆ ಅಲ್ಲೇ ಆಲ್ರೆಡಿ ಮಗಳು ನಮ್ಮ ಈ ಸೆಕ್ಸೋಫೋನು ಅಗುಲ್ ಈ ಬರಿಗೂ ಬೋದು ಪಾತಿರ್ ಮಾರೆ ಬರಿಗೂ ಮಾರೆ ಆರ್ಕೆಸ್ಟ್ರಾ ಅಗುಲ್ ಆಲ್ರೆಡಿ ಮತ್ತೆ ಲಾಡ್ಜ್ ಪೊಣ್ಣು ಮಸ್ತ್ ಕಲ್ದೋಳು ಅಲ್ಲಿ ಬೊಂಬಾಯ್ಡು ಒಂಜಿ 2 ವರ್ಷ ಕಲ್ತೋಳು ಅಂಜಿನಿ ಮೂಲ ಊರ್ಲ ಕಲ್ದೋಳು ದುಬೈಡ್ ಒಂದು 3 ವರ್ಷ ಕಲ್ದೋಳು ಅಲ್ಲಿ ಜಾಸ್ತಿ ಕಲ್ತು ಒಲ್ತು ಬಿದಾಯಿ ಬೈದಿನಿ ಬಂದಾಗ ಕರ್ನಾ ಲಾಡ್ಜ್ ಇರ್ತದೆ ದಾದಿ ದಾದ ಪಾತ್ರ ಶುಗರ್
ಶುಗರ್ ಶುಗರ್ ಶುಗರ್ ಸುಧಾರಿತ ನಾಳೆ ಪತ್ತ ನೆಲಕ್ಕೆ ತೇಪೇರು ಸರಿ ಬಗ್ಗಿಲ್ಲ ಯಾನು ಅಗಲು ಆರ್ಕೆಸ್ಟ್ರಾದಾಗಲು ಕರ್ನಲ್ ಆರ್ಜಿಡ್ಲೇರು ಬನ್ನಿ ಮಾರ ಇದೇ ಪೋ ಮಾರ ಅಕ್ಕಿ ಪೋ ಮಾರ ಬಂದ್ಲೆ ಇದೇ ಪುಣ್ಣನ ಅಮ್ಮೇರ್ನ ಬಗ್ಗೆ ಪನೋಡ ಹತ್ತು ಮಾರ ಅವಳು ದೆಕ್ಕರೆ ಬೋದಿನ ಒಂಜಿ ಪೊನ್ನನಲ್ಲ ಆಯನ ಬಲಸುನ ಆನಲ್ಲ ಇನ್ನು ಕುಚ್ಚು ಈ ಪೋ ಮಾರ ಈಲಾಲ ಒಟ್ಟು ದೆಕ್ಕಿಲೆ ಮಾರ ಪೋಯ್ ಅಂಚಿ ಪಾಕ ಸೈಟ್ ಬತ್ನೆ ಮೂಲಿನ ಬಾತಿಯರು ಮಾರ ಬಂದ್ಲೆ ಪುಣ್ಣನ ಅಮ್ಮಿ ಪಣ ಮೇರ್ನ ಕಣ್ಣನೆ ಬಜಿ ಪಾಪದ ಜನ ಪಾಪ ಎಡ್ಡೆ ಎಡ್ಡೆ ಶ್ರಮಜೀವಿ ಬೆನ್ಪುನ ಜನ ಇನ್ನು ನೆಟ್ಟೆಜ್ಜಿ ಆ ಜನತೆ ಒಲ್ಪಂಡು ಬಂದಾಗ ಅನ್ನೊಂದು ಅಲ್ಪ ಬಂಡರ್ಗೆ ಬಾಜಿಂದ ಪೊಂಜ ನೋಟ್ಟು ಬಲ್ತಿಗೆ ಆ ಬಾಜಂದ ಪೊನ್ಯ ನೆಟ್ಟು ಬಾಲ್ತಿಯರ್ಗೆ ತುಲೆ ಬಾಯಿ ಪತ್ತಿ ಲೆಕ್ಕ ಪಾತಿ ರೊಡ್ಸಿ ಫೋನ್ ಇಂಚ ಬರ್ಕೊಂಡು ಪ್ಯಾನ್ ಕೊಡ್ತಾ ತುಕ ಬೋಲ್ಟ್ ಬರ್ಕೊಂಡು ಹಲೋ ಸರ್ ಫುಲ್ ಒಂಜಿ ಲೆಕ್ಕ ಡ್ರೆಸ್ ಮಾಡ್ದೆ 4 ಜನ ಪೊಂಜೋಲ್ ಬೈದಾರ್ ಒಂದೆಲ್ಲ ಕಟ್ರಾಸ್ ಮಾಡಿ 4 ಜನ ಪಡ್ತೀವಿ ನಾವು ಆಶಾ ಕಾರ್ಯಕರ್ತರ ಅದು ದಿನ ಕೊಲೆ ಬೇಕಾದಂತೆ ಫೋನ್ ಬರ್ತದ ಜಾಗ್ರತೆ ಮಾಡು ಹೌದು ಬಂದುಲೆ ನನ್ನ ಒರಿ ನೀ ಪನ್ನಗ ಪೊನ್ನನ ಅಪ್ಪೆ ಪಣ ಆನನ ಅಪ್ಪೆ ಸಾರಿ ಪಣ ಮಾಮಿ ಜನಗಳು ಮನ್ಪೇರು ಮಾಮಿ ಮಾಮಿ ಪಣ್ಣಂದ ಐದು ವಿಶೇಷమైన ಅರ್ಥ ಬಂದುಲೆ ನಮ್ಮ ಮನ್ಪ ಮಾಮಿ ಐದು ವಿಶೇಷ ಅರ್ಥ ಮಾ ಪಂಡದಾದ ಮೀ ಪಂಡದಾದ ಐದು ಅರ್ಥ ಉಂಡು ಬಂದುಲೆ ಅರ್ಥ ಉಂಡು ಬನ್ಪಿನ ಮರ್ಯಾದೆ ಅರ್ಥ ಬನ್ಲಿ ಅರ್ಥ ಬನ್ಲಿ ಮಾ ಬಣ್ಣದಾದ ಮೀ ಬಣ್ಣದಾದ ಬಾರಿ ಆಂಕರ್ ಹೊಡಿತ ಬಿದ್ದಾಡ್ತಾರೆ ಇತ್ತ ಬಂದು ತಿಗುರಿ ಇರುತ್ತೆ ಬನ್ಲಿ ಮಾ ಬಣ್ಣದಾದ ಮೀ ಬಣ್ಣದಾದ ಮಾ ಬಣ್ಣಗ ಮಾ ಬಣ್ಣದಾದ ಮೀ ಬಣ್ಣದಾದ ಮಾ ಬಣ್ಣಗ ಮಾತಿರ್ನೊಟ್ಟು ಮೀ ಬಣ್ಣ ಮಿಂಗಲಾಪನಾಲೆ ಮಾಮಿ ಮಾತೇರ್ನೊಟ್ಟು ಮಿಂಗಲಾಪಿನ ಮಾಮಿಯ ಅಪ್ಪಂಡ ಮಾತೇರಿನ ಮುರ್ಕಾವ್ನ ಮಾಮುವ ದಾದ ಬಗಲ್ ಸೈಪರಿಯೇ ಈ ಸರ್ತಿ ಸುಧಾರಣೆ ಬೆಡ್ತಿಂದಿ ಸೈಪರ್ ಇಂಚ ಮಾತಾಡಲಿ ಅಂಚ ಜೋಕುಲುಂಟು ಜೋಕುಲಕ್ಕ ಒಂಜಿ ಮಲ್ಲಗಲ ಉಂಟು ಮಲ್ಲಗಲಕ್ಕ ಪೂರಕಲಿನ ಒಂದೊಂದು ಸುಧಾರ್ತೊಂದು ಪತೋಪುನಾಲು ಮಿಂಗಲಾಪನಾಲೆ ಮಾಮಿ ಅಣ್ಣ ಬಂದುಲೆ ಅಂಚಿನ ಮಾಮಿ ನೀನು ನಮ್ಮ ಪಣೊಂದುಲ್ಲ ಇನಿ ನಮ್ಮ ಪೊಣ್ಣ ಕಡ್ತಗಳು ದೂರೊಂದುಲ್ಲ ಮಾಮಿ ಜೋರು ಮಾಮಿ ತೂಟೆ ಮನೊಂದುಲ್ಲ ಬಂದುಲೆ ಅನ್ನೊಂದು ಮಗುಲು ಆನ ಕಡದ ಎಡ್ಡೊಂಡಿಗೆ ಅನ್ನ ಆನ ಕಡದ ಟೇಸ್ಟ್ ತೂತರಿಗೆ ಈ ಭೋಮಾರ ಅಂಚಿ ಬಂದು ಮಾತೇರು ಮಾರೆ ಅಂಚಿನ ಮಾಮಿ ಇನಿ ಮುಟ್ಟೊಡ್ದು ತಗೊಳ್ಳಿ ಬಾರಿ ಕಮ್ಮಿ ಅಣ್ಣ ಮಸ್ತ್ ಜನ ಈ ಪುರ್ತಿ ಜನ ಎಂಚ ಅಂದು ಬಾರಿ ಮುಟ್ಟೊಡ್ ಬೋತೀರು ಮುಟ್ಟೊಡ್ ತೂದು ಬಂತಿನಗಳು ಒಂಜೆ ಎಡ್ಡೊಂಡಿಗೆ ಆನ ಕಡದ ಟೇಸ್ಟ್ ತೂತರಿಗೆ ಎಡ್ಡೆಂಡುಗೆ ಆನ ಕಡೆ ತಗೊಳ್ಳಿ ಟೇಸ್ಟ್ ತೂತೇರ್ಗೆ ಪಾಯಸ ಬನ್ನಿ ಪಾಯಸ ಸೈಪರ್ ಮಾರ ಗೋಪರ ನೀ ಸರ್ತೀರಿ ಯಾನು ಶುಗರ್ ಡೇ ಸೈಪಂದತ್ತೆ ಮಾರ ಇತ್ತೆ ನನ್ನ ಪೇಟಿ ಬಾರ್ದೇ ಕೇರ್ಪೇರ ಅಂದ ಹೋಗಲು ಯಾವೇ ಉಂಟಲೆ ಬಾಯಿ ಪತ್ತಿ ಲೆಕ್ಕ ಪಾತಿ ರೊಡ್ಸಿ ತುಲೆ ಆಣಕಟ್ಟ ತಗೊಂಡು ಬತ್ತಿ ಬೊಕ್ಕ ಇರಕ್ಕೆ ಏತು ಕ್ರಮ ಉಂಡ ಆತು ಮಲ್ತದ ಅವೇನು ಮುಗಿತು ಬಿಟ್ಲೆ ಪೊಕ್ಕಡೆ ಬೊಡ್ಚಂದಿನ ಪ್ರಪಾ ನೋಡ್ಸಿ ಅಲ್ಲೆಲ್ಲ ಕಪಾತಿರ್ ಮಾರ ಪೆಡ್ತೀನಿ ಸೈಪನ್ ಅಂದಾರೆ ದೇಹಪತಿ ಇವ್ರಿಗೆ ಮರ್ಯಾದೆ ಕೊರ್ರೆ ಕಲ್ಪೊಡು ಮಾರ ಒಟ್ಟಾರ್ಸಿ ಪಾತ್ಯಾರ ಮತ್ತು ಕುದಣದೆ ಮಾರ್ಲೆಲ್ಲ ಕಪಾತಿರ್ ಒಂಜಿ ಮಿನಿಟ್ ಆಗಲ್ ದೇಗಿಯ ಫೋನ್ ಮಾಡ್ಕೊಂಡು ಕೂಡ 1 ಮಿನಿಟ್ ಹಲೋ ಏನ್ ಇರನಿಕೆ ಏನೊಂದಿಲ್ಲ ಮಾರ ಇರನಿಕೆ ಏನೊಂದಿಲ್ಲ ಹಲೋ ಓ ಅಂದ ಹಾ ಸರಿ ಸರಿ ಓಲಾ ಖರಾಬ್ ಆಯ್ತು ಏರ ಸೈತೀರ್ ಸೈತಿನೇರು ಸೈತಿನ ಏರತ್ತು ಸೈತಿನ ಮೊಗಲ್ ಕಪ್ಪಾಗಿದೆ ಆನ ಕಡೆ ತಗೊಂಡು ಬತ್ತದು 1 ಗಂಟೆ ಅನ್ಗೆ ಮೊಗಲ್ DCSP ಬಂದಾಕ್ಲೆ ಗೋಡೌನ್ ಪತ್ 1 ಗಂಟೆ ಅನ್ಗೆ ಇದು DCSP ಕಾರ್ಯಕರ್ತರು ಬರಬಹುದಿನತ್ತ ಸುರೂಕು ಆಗತ್ತೆ ನಿಗಲೆ ಇಲ್ಲದಗಲಿ ಪತ್ತು ದರ್ಪು ಇದು 50 ಜನ ಮದ್ಮೆಗೆ ಈ ಕಪ್ಪಂಗಿದೆ ಪೂರ ಬೋಡ ನಂಗೆ ಸುಧಾರ್ ಪರ ಆಬುಜ ನೆಕ್ಲೇನ್ ದರ್ತಿ ಪಿದಾ ಮಾಡು ನೆಕ್ಲ್ ದೇಗ ಅಗತ್ಯ ಉಂಡ ನೆಕ್ಲೇನ್ ಬಾಗ ಏನು ಬಾಧ್ಯ ನೀರು ಅದು 50 ಜನದ ಮದ್ಮೆಗೆ ಕಪ್ಪಂಗದಗಳು ಬೋಡ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಬೋಡ ಅಂತ ಬಂದು ಬರುತ್ತೆ ಇವೆಂಟ್ ಮ್ಯಾನೇಜ್ಮೆಂಟ್ಗಳಿಗೆ ದೇಗಿಯ ಫಂಕ್ಷನ್ ಕೊರ್ಪಿನಿ ಇರ್ನ ಇಲ್ಲದ ಫಂಕ್ಷನ್ಗೆ ಇರ್ನೊಟ್ಟಿಗೆ ಇಲ್ಲದಗಳು ಬೆಂಡ್ರೆ ಇರ್ನ ಫ್ಯಾಮಿಲಿದಗಳು ಇರಲಿ ಇಜ್ಜೇರು ಬಂಪಿನ ಉದ್ದೇಶ ಆ ಫಂಕ್ಷನ್ ಒಂದು ಎಡ್ಡೆ ಮಲ್ಕೊಡು ಬಂಪಿನ ಉದ್ದೇಶ ಎಗ್ಗಲು ಕೊರ್ಪಿನತೆ ಅತಿ ಎಂಕುಲ್ಲ ಬಂಜಿಗೆ ಬೆನ್ಪಿನತೆ ಎಂಕಲೆ ಗೊತ್ತುಂಡಿಯೇ ಇದರ ಲಾಸ್ಟ್ 2 ವರ್ಷ ಹೊಡೆದಿಂಚಿ ಕೊರೋನಾ ರಸ್ತ್ರದ ಟೆನ್ಷನ್ ಆತನ ಎರಡೆಲ್ಲ ಕಾಸಿಜ್ಜಿ ಫಂಕ್ಷನ್ ಮಲ್ಪರೆಗೆ ಪೂರ ಟೆನ್ಷನ್ಡೇ ಫಂಕ್ಷನ್ ಮಲ್ಕೊಂಡೊಂದು ಯಾನಿ 2 ವರ್ಷ ಮಸ್ತ್ ಫಂಕ್ಷನ್ ತೂತೆ ಕೆಲವರು ಈ ಫಂಕ್ಷನ್ ಮಲ್ಪನಗ ಟೆನ್ಷನ್ ಮಂಡೆ ಬೆಚ್ಚಡು ಮಂಡೆ ಕಂಟಬಾರ್ದು ಕುಲ್ದಿನೆಲ್ಲ ತೂತೆ ಆಂಡ ಕೆಲವು ಅಪ್ಪೆಮ್ಮೆನ ಮೋನಿಡೆ ತೆಲಿಕೆಲ್ಲ ತೂತೆ ಈ ತೆಲಿಕೆ ಪುನಃ ಅಪ್ಪೆಮ್ಮೆ ಏರಿ ಬಂಗದ ಪಾಪದೆಲ್ಲದ ಅಪ್ಪೆಮ್ಮೆನಗಳು
ತಂಕ್ ಖರ್ಚು ಮಲ್ಪರೆಗೆ ಮನಸ್ಸಿಚ್ಚಿಡಲ್ಲ ಸಮಾಜಡು ಒಂಜಿ ತಮ್ಮ ಪ್ರತಿಷ್ಠೆನ ಕಾಪಾರಗೋಸ್ಕರ ಅಗಲ್ಡ ಮುಗಲ್ಡ ಸಾಲ ಸೋಲನು ಮಲ್ತದ್ದು ಬಂಗುಡು ಮದ್ಮೆ ಒಟ್ಟು ಮಲ್ತದ್ದು ಕರ್ತಿಡು ಮದ್ಮೆ ಮಲ್ತದ್ದು ಆಜಿ ತಿಂಗಳ ಅಂಡಲ್ಲ ಎಂಕಲ್ನ ಇವೆಂಟ್ ಮ್ಯಾನೇಜ್ಮೆಂಟ್ನಗಲ್ನ ಕಾಸನ್ನು ಕೊರ್ರ ಅಂದೆ ಎಂಕಲ್ನ ಬಾಯಿಡು ಬರ್ಪಿನ ಎಂಚಿತ್ತಿನ ಪಾತಿರನ್ನು ಕೇಂದ್ರ ಅಂದೆ ಲಾಸ್ಟ್ಗೆ ಟೆನ್ಷನ್ ಆದ ಮಗ್ಮಲ್ನ ಮೇಟಿತ್ತಿನ ಬಂಗಾರನ ಕೊನೋದು ಬ್ಯಾಂಕ್ಗೆ ಅಡವುದಿದ್ದು ಎಂಕಲ್ನ ಫಂಕ್ಷನ್ದ ಕಾಸನ್ನು ಸಟಲ್ ಮಲ್ದಿನಲ್ಲ ತೂತೆ ಅವೇ ಕುಡಂಜಿ ಕಡೆಟ್ಟು 5 ಲಕ್ಷ ರೂಪಾಯಿ ಬಂಗುಡು ಒಟ್ಟು ಮಲ್ತು ಮದ್ಮೆಗೆ ಜತ್ತದು ಗೌರ್ಮೆಂಟ್ ತಗೊಳ್ಳು 50 ಗಂಟೆ ಫಂಕ್ಷನ್ ಮಲ್ಪೊಡು ಬನ್ನಗ ಖಾಲಿ 1 ಲಕ್ಷ ರೂಪಾಯಿದ ಫಂಕ್ಷನ್ ಮಲ್ತದು ஒரு ದಿನ 4 ಲಕ್ಷ ರೂಪಾಯಿ ಕೂಡ ಬಂಗಾರದ ಅಂಗಡಿ ಹೋದು ಬಂಗಾರನ ಕಂತದ್ದು ಮದ್ಮಲ್ಲ ಮೇಗೆ ಬಾರ್ದಿನೆಲ್ಲ ತೂತೆ ನಿಗುಲೆ ಬನ್ಲಿ ನೆಟ್ ರಡ್ಡೆ ಇಟ್ಟು ಹೂವೆಡ್ಡೆ ಯಾಪಲ ನಮ್ಮ ಮದ್ಮೆಗೆ ಖರ್ಚು ಮಲ್ಪೊಡು ನಮ್ಮಡ ಶಕ್ತಿ ಇತ್ತನ್ನ ಮಾತ್ರ ಇಜಿಂಡ ಸೂಕ್ಷ್ಮೋಡು ಸುಧಾರ್ಪೊಡು